ಕನ್ನಡದ ಮಾತ ಕಲಾಭಿಮಾನಿಲೆಗ್ ತರೆತಗ್ಗಾದ ನಮಸ್ಕಾರ ಮಲ್ತೊಂದುಲ್ಲೆ. ನಿಕುಲ್ ತೂವೊಂದುಲ್ಲರು ನಿಖಿಲ್ನ ಮೋಕೆದ ಯಮುನಾ ಆಶಾ ಸಿಟಿ ಬಲೆ ಚಾತುರ್ ಪುತೋಜಾಲೆ ಪವರ್ಡ್ ಬೈ ಶಶಿ ಸೋಪ್ಸ್. ಶಶಿ ಇದ್ದಲ್ಲಿ ಕೊಳೆಯ ಮಾತೆಲಿ ನಿಪ್ಪಾನ್ ಪೇಂಟ್ ಆ್ಯಂಡ್ ಸದ್ಗುರು ಗ್ರಾಮ್ ಫ್ಲೋರ್ ಆಯುರ್ವೇದಿಕ್ ಸೋಪ್. ಇಡೀ ತುಳುನಾಡಿಗೆ ಬದುಕು ಕೊಡ್ತೀನಂಚಿತ್ತಿನ ಉಸುಲು ಕೊಡ್ತೀನಂಚಿತ್ತಿನ ನೇತ್ರಾವತಿ ಜೀವನಪನ್ನ ಶಬ್ದದ ಒಂದು ಅರ್ಥಲ ನೀರಿಂದ ಅರ್ಥ ನೀರಿರ್ದು ಬದುಕು ಸುರುವಪ್ಪನಿಗೆ ನೀರಿರ್ದು ಒಂಜಾತ ನಾಗರಿಕತೆಯಲ್ಲಿ ಪುಟ್ಟುಣ್ಣವನ್ ಪೇರು ಅಂಚಿತ್ತಿನ ನೇತ್ರಾವತಿ ತುದ್ದತ ಬಗ್ಗೆ ಟಕುಲ್ ದಾದ ಮಲ್ಪೇರು ತೂಕ ಎದುಕೊನ್ಗ ಯೋ ವಾಹಿನಿ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ. ಗಂಗೆ ಚೈವ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಕುರು. ಯಾನ್ ತೌಳವೆ ಎನ್ನೂರು ಪಿಂಗಾರ ಪಲ್ಕೆ ಎಂಕ್ಲೆನ ಕಲೆ ಕಾರ್ಮಿಕ ದಿಂಜಿನ ಸಿರಿವಂತಿಕೆದ ಬೂಡು.
ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ತುಳುನಾಡು ಬಿರ್ತದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ಧರ್ಮ ಜಾಗೃತಿ ನೀತಿ ಸಂಸ್ಕೃತಿ ವೇದ ಪುರಾಣ ನಿತ್ಯ ಸತ್ಯಲ ಒರಿದ ತೋಜುನ ಭವ್ಯ ಪರಂಪರೆನ ನಾಗಬೆಮ್ಮೆರೆ ಒರಿದಿ ಮದಿಪುಡೆ ಮೆರೆಯುಂಡು ಈ ತುಳುನಾಡು ನಾಗಬೆಮ್ಮೆರೆ ಒರಿದಿ ಮದಿಪುಡೆ ಮೆರೆಯುಂಡು ಈ ತುಳುನಾಡು ಪರಶುರಾಮರೇ ಸೃಷ್ಟಿದ ಈ ಬೀಡು ತುಳುನಾಡು ತುಳುನಾಡು ಬಿರ್ತದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ನಾನು ಕಸ್ತೂರಿ, ನಮ್ಮೂರು ಚಿನ್ನಾಪುರ. ನಮ್ಮೂರಲ್ಲೂ ಕಲೆ ಸಂಸ್ಕೃತಿಯ ವೈಭವ ತುಂಬಿ ತುಳುಕಾಡುತ್ತಾ
ನೆನಪಿನ ಮಟ್ಟೆಲೆ ಸೇರ್ತು ದಿಂಜಿದು ಎರ್ಕದು ಉರ್ಕರ್ದು ಪರಪುನ ನಮ್ಮ ನೇತ್ರಾವತಿ ಬೊಕ್ಕ ಕುಮಾರಧಾರನ ಸಂಗಮನ ತೂನಗ ಮೇ ಇರ್ಮೆನೆ ಅಪ್ಪುಂಡು ಗಮ ಗಮ ಧನಿ ಧಮ ಧಮ ಗಮ ಗರಿ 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 ಗಮ ಧಮ ಗಮ ಗರಿ ಗರಿ ಧನಿ ಸನಿ ಗರಿ ಗಮ ಗಮ ಧಮ ಧನಿ ಧನಿ ಸನಿ. ನಿಲ್ಸು! ಮಳೆ ಅದೊಂದು ಕಾಲಕ್ಕೆ ಸರಿಯಾಗಿ ನಮ್ಮೂರಲ್ಲಿ ಬರಲೇ ಇಲ್ಲ. ನಾವು ಅದರ ಅಂದ ಚಂದವ ಕಂಡೇ ಇಲ್ಲ. ನಮ್ಮೂರಿಗೆ ಬರಗಾಲವೇ ಗತಿಯಾಗಿದೆ. ದಾಹ ದಾಹ ನೀರು ನೀರು ಮಗನೇ ಮಗನೇ ತಗೋ ತಗೋ ಮಗನೇ ಹೊರಟಿತು ಮರಣದ ದಿಬ್ಬಣ ಹೊರಟಿತಯ್ಯ ಮರಣದ ದಿಬ್ಬಣ ಹೊರಟಿತು ಮರಣದ ದಿಬ್ಬಣ ಹೊರಟಿತಯ್ಯ ಮರಣದ ದಿಬ್ಬಣ ಉಣ್ಣಲು ಅನ್ನವಿಲ್ಲ ಕುಡಿಯಲು ನೀರಿಲ್ಲ ಬಡತನವೇ ಇಲ್ಲೆಲ್ಲ ತುಂಬಿ ಹೋಯಿತಲ್ಲ ಬಡತನವೇ ಇಲ್ಲೆಲ್ಲ ತುಂಬಿ ಹೋಯಿತಲ್ಲ. ಕೇಳ್ರಪ್ಪ ಕೇಳಿ, ಎತ್ತಿನಾಳು ಯೋಜನೆ ಮೂಲಕ ನೇತ್ರಿಯನ್ನು ಚಿನ್ನಾಪುರಕ್ಕೆ ತಿರುಗಿಸ್ತಾರಂತೆ. ಪಿಂಗಾರಪಲ್ಕೆಯಲ್ಲಿ ಜನರು ಬೀದಿಗಿಳಿದು ಹೋರಾಟ ಮಾಡುತ್ತಿದ್ದಾರೆ. ಹೆದ್ದಾರಿಯಲ್ಲಿ ಕುಳಿತು ರಸ್ತೆ ತಡೆ ಮಾಡಿ ಪ್ರತಿಭಟಿಸುತ್ತಿದ್ದಾರೆ. ಅವ್ರು ಯಾಕೆ ಹಾಗೆ ಮಾಡ್ತಿದ್ದಾರೆ? ಎಲ್ಲೋ ಹರಿದು ಸಾಗರಕ್ಕೆ ಸೇರಿ ವ್ಯರ್ಥವಾಗುವ ಆ ನೇತ್ರೆ ನಮ್ಮಲ್ಲಿಗೂ ಹರಿದು ಬಂದ್ರೆ ನಮ್ಮ ಬದುಕಿಗೂ ಆಸರೆಯಾಗಬಹುದಲ್ವೇ? ನಮ್ ಕಷ್ಟ ಅವ್ರಿಗೆ ಯಾಕೆ ಅರ್ಥ ಆಗ್ತಿಲ್ಲ? ಯಾಕಂದ್ರೆ ಅದು ಅವರ ಜೀವನದಿ. ಬೇಕೇ ಬೇಕು ನ್ಯಾಯ ಬೇಕು, ಬೇಕೇ ಬೇಕು ನ್ಯಾಯ ಬೇಕು, ಬೇಕೇ ಬೇಕು ನ್ಯಾಯ ಬೇಕು. ಸಾರಸ್ವರ ತಾರಿಕೆ ಕೇನುಲೆ ಸುದೆ ದೀರ್ಘವರೆಂಕ್ಲು ಬುಡ್ ಪೂಜಾ ಸುದೆ ದೀರ್ಘವರೆಂಕ್ಲು ಬುಡ್ ಪೂಜಾ ಪಚ್ಚೆ ಪಜಿರು ಪೈರು ಬುಳಕು ನೀರಾಸರೆ ಕೊತ್ತಿನ ನಿಚ್ಚ ಪರಪಿ ಸುದೆ ನೀರಿನ ತಿರ್ಗಾವರೆ ಬುಡ್ಪುಜ ಹೊಸರು ಪರಪಿ ನರನಾಡಿನ ಪೊತ್ತ ಮುತ್ತಾವುನ ಬದುಕು ಗೊಬ್ಬು ಬೊರ್ಚಿಯೇ ತಿರ್ಗಾವರ ಬುಡ್ಪುಜ ಜೀವರಾಶಿ ಬಾಕಿ ಬರಣೆ ಅಳಿದು ಪೋಪಿ ಕಾಲನೆ ಕಣ್ಣ ದುಂಬು ಬರ್ಪುಂಡು ಸುದನೆಂಕುಲು ಗರ್ಪುಜ. ಕಸ್ತೂರಿ ಮಾತ ಮುಗಿದು ಪೋಂಡು ಪಿಂಗಾರ ಪಲ್ಕೆದ ಜನಕಲ್ನ ಹೋರಾಟದ ದನಿಪು ಏರ್ನ ಕೆಬಿಕ್ಲ ಬೂರಂದ ಪೋಂಡು. ತವಳವ ನೇತ್ರೆ ಬರುತ್ತಾಳೆಂಬ ಸಂತಸ ಚಿನ್ನಾಪುರದ ಜನರ ಮನದಲ್ಲಿ ಮನೆ ಮಾಡಿತ್ತು. ಆದರೆ ನಾವಿದ್ದ ಒಂದಷ್ಟು ಮನೆಗಳು ಉರುಳಿ ಬಿದ್ದವು. ನೇತ್ರನ ನಿಕ್ಲೆಗ ಕೊರ್ಪು ಜಿಂದಾಗ್ತ ಅಂಡ ಆ ಲೆಂಕ್ಲೆನ ಬದುಕು. ಅವಳು ನಿಮಗೆ ಬದುಕು, ಆದರೆ ನಮಗೆ ಅವಶ್ಯಕತೆ. ಅವಂದು ನಮ್ಮಿಬ್ಬರ ಮಧ್ಯೆ ನೇತ್ರೆ ಕುಮಾರ ಗಮ ಗಮ ಧನಿ ಧಮ ಧಮ ಗಮ ಗರಿ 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 ಗಮ ಧಮ ಗಮ ಗರಿ ಗರಿ ಧನಿ ಸನಿ ಗರಿ ಗಮ ಗಮ ಧಮ ಧನಿ ಧನಿ ಸನಿ ಸಾನಿ ದಪ ಮಗರಿ ಗಮ ಪದನಿ. ನೇತ್ರೆ ಕುಮಾರ ಕಾಲ ಕರಿದಾಂಡು ಯೋಜನೆ ಮುಗಿದಾಂಡು ಎನ್ನನು ನಿನ್ನನು ದೂರ ಮಲ್ಪುನ ಕಾಲ ಬತ್ತದಾಂಡು. ಅಂಚ ಪನ್ನಡ ನಿಕ್ಕು ಗೊತ್ತುಂಡತ್ತ ನಮ್ಮ ರಡ್ಡು ಜನದ ಸಂಗಮ ಕಾಲಿ ಸೇರುನ ಸಂಗಮ ಮಾತ್ರ ಅತ್ತು. ಅವಕ್ಕೆ ಸೂರ್ಯ ಚಂದ್ರರೇ ಸಾಕ್ಷಿ, ಅಕ್ಕಸ ಭೂಮಿಯೇ ಸಾಕ್ಷಿ, ಸಾಕ್ಷಾತ್ ಸಹಸ್ರಲಿಂಗೇಶ್ವರನೇ ಸಾಕ್ಷಿ. ಶ್ರೀ ಸಹಸ್ರಲಿಂಗೇಶ್ವರಾಯ ನಮಃ.
ಗತಿಂಚಿನ ಈ ನರಮಾನಿನ ಬದುಕುಗು ಯಾನುಂಜಿ ಕಾಲಿ ಪರಪುನ ನೀರಾಯೆ ಎನ್ನುಡಲದ ಬುಲಿಪು ಅಕ್ಲೆಗು ತೆರೆಯಂದೆ ಪೋಂಡು ಯಾನು ಓಲಾ ಪುಟ್ಟಿಯೆ ಒಲ್ಪಡ್ದೋ ಪರತೊಂದು ಬತ್ತೆ ಸಾರ ಒಸರಿಗು ಅಪ್ಪಿನ ಮೋಕೆ ಕೊರಿಯೆ ಸಾರ ಸಾರ ವರ್ಷೊಳೆಡು ಜುಳು ಜುಳುಂದು ಪರತಿನ ಜುಳು ಜುಳುಂದು ಪರತಿನ ಸುದೆ ನೀರು ತಾರು ಸೇರ್ದು ನೇತ್ರಾವತಿ ಬಲತಿನ ನೇತ್ರಾವತಿ ಬಲತಿನ ಆಂಡ ಇನಿ ಯಾನು ಪರತು ಬತ್ತಿನ ಸಾದಿಯೇ ತೋಜಂದೆ ಪೋಂಡು ಎನ್ನ ನಿನ್ನ ಸಂಗಮನನ ಆಪುಜಿ ಕುಮಾರ ನೇತ್ರೆ ವರ್ಷಗೊರ ಅಂಡಲ ಕುಡೋರ ಸೇರುವ ಪದ್ಮನ ವಿಶ್ವಾಸದೊಟ್ಟಿಗೂ ಬೇತಾವದಿತ್ತ ಅಂಡ ನನ್ನದು ಮಗು ಯಾನೆಂಚ ಕಡಲನು ಸೇರುನು ಕುಮಾರೆ ನೇತ್ರನು ಬುಡ್ದು ಕಡಲಿಗೆ ಸೇರು ನಾಂಡಲ ಎಂಚ. ಇನ್ನು ನೇತ್ರಾವತಿ ತಿರು ಯೋಜನೆ ಸಂಪೂರ್ಣಗೊಂಡು ಉದ್ಘಾಟನೆಗೊಳ್ಳಲಿದೆ. ನೇತ್ರೆ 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 ನನಯಾನು ಏತೆ ತಿಂಜಿದು ಎರ್ಕದು ಉರ್ಕರದು ಪರತಂಡಲ ನಿನನು ಸೇರು ನ ಭಾಗ್ಯ ಎಂಕಿಚ್ಚಂದೆ ಪೋಂಡೆ ನೇತ್ರೆ. ನೇತ್ರೆ ಯೋಜನೆ ಸಂಪೂರ್ಣಗೊಂಡಾಯಿತು. ಕೋಟಿಗಟ್ಟಲೆ ದುಡ್ಡು ಸುರಿದಾಯಿತು. ಕಾಡು ಪ್ರಾಣಿ ಪಕ್ಷಿಗಳ ನಾಶವಾಯಿತು. ಹಾಗಾದರೆ ಇಷ್ಟು ಕೋಟಿ ವೆಚ್ಚ ಮಾಡಿದ ಈ ಯೋಜನೆ ವ್ಯರ್ಥವೇ? ಖಂಡಿತ ಇಲ್ಲ. ನಮ್ಮ ಮುಂದಿನ ಚಿತ್ತ ಕುಮಾರ. ತುಳುನಾಡದಕ್ಲೆಗೆ ಐ ಥಿಂಕ್ ಮಸ್ತ್ ಟಚ್ ಆಪಿನ ಟಾಪಿಕ್ ಒಂದು ನೇತ್ರಾವತಿ ನಮ್ಮ ಇತ್ತೆ ಕಾವೇರಿಗೆ ಬ್ಯಾಂಗ್ಳೂರು ಅಥವಾ ಮೈಸೂರು ಮಂಡ್ಯಡು ಏತ್ ಮೋಕೆ ಅಂದ ಮಲ್ಪೇರ ನೇತ್ರಾವತಿನ ಅತೆ ಮೋಕೆ ನಮಲ ತೂಪ ಅವೇನು ಎಂಕ್ಲೆ ಪಾತಾರೆ ಅಪ್ಪುಜಿ ಓಕೆ ಇಟ್ಸ್ ಅಂದರೆ ಐನ ಡಿಸಿಷನ್ ಏರೇ ದೆಪ್ಪೇರು ಪಾತೆರಿಂದ ಪಾರ್ಟಿ ಹಾಕೊಂಡು ಅಥವಾ ಎಗೇನ್ಸ್ಟ್ ಫಾರ್ ಉಪ್ಪುಂಡು ಬಟ್ ನಿಜವಾದ ಬಂದ್ಪುಂಡ ನೇಚರ್ ಪ್ರಕೃತಿನ ಮನುಷ್ಯಗೆ ತಿರುಗಾರ ಸಾಧ್ಯ ಮಸ್ತ್ ಜನ ಟ್ರೈ ಮಾಡಿದ್ರೆ ತೂತೇರು ಪೋತೇರು ಅಕಲು ಪೈಬಕ ಅನುಭವಿಸನು ಬೇತಾಗಲು ನಮ್ಮ ಏತ್ ಬಜೆಟ್ ಪೂರ ಪಾಡೊಂದಿಲ್ಲ ಸರ್ಕಾರದ ಬಜೆಟ್ ಎತ್ತುಂಡು ಒಂಜಿ ನೀರು ಕೊಂಡ್ಬರ ಬೇತೆ ಬೇತೆನೇ ಪ್ರಾಜೆಕ್ಟ್ ಉಂಡು ಬೇತೆ ಬೇತೆನೇ ಐಡಿಯಾ ಉಂಡು ದೆಲ್ ಮಸ್ತ್ ಸೋರ್ಸಸ್ ಉಂಡು ಮಾತ್ರ ಒಂದು ನಮ್ಮ ಬುಡಕ್ಕೆ ಕೈ ಪಾಡ್ದಿನ ತಪ್ಪೊಂದು ತೋಜಾದಿನ ಐ ಥಿಂಕ್ ಐಕ್ ಧೈರ್ಯಲ ಬೋಡು ಅವನ್ ತೋಜಾದಿನ ಪುರ್ಲಾತಂದು ಕೊನಾಗ ಒನ್ ಸೈಡೆಡ್ ತೋಜಾದು ಜಾರ್ ಕುಡಂಜಿ ಕಡೆ ಇಟ್ಲ ಬಂಗೋಡು ಉಲ್ಲಾರನ್ ತೋಜಾದಿನ ಇಟ್ ವಾಸ್ ವೆರಿ ಟಚಿಂಗ್ ಏನ ಲೆಕ್ಕೋಡು ಎಂಕ ಮಸ್ತ್ ಟಚ್ ಆಂಡ್ ಸುರುಕು ಏನ್ ಲಕ್ಕದುಂತದು ಒಂದು ಸೆಲ್ಯೂಟ್ ಕೊರೋಡು. ಥ್ಯಾಂಕ್ ಯು ಸರ್. ಎಡ್ಡೆ ಕಾನ್ಸೆಪ್ಟ್ ಬಾರಿ ಶೋಕಾತನು ಸುರುಕು ಬಂದಾಗ ಒಂಜಿ ಮಾತ ತುಳುನಾಡದ ಕಥೆನು ಒಂದು ಸೂತ್ರಧಾರ ಲೆಕ್ಕ ಅವೇನು ಪನ್ನೊಂದು ಪಯರು ಆಯ್ತು ಒಟ್ಟಿಗೆ ನಮ್ಮ ಮುಲುಪುನ ಕಸ್ಟಮ್ಸ್ ರಿಚುವಲ್ಸ್ ಒಂಜಿ ಆಚರಣೆಲು ಆಯ್ತ ಪಿರೌಡ್ ಆಚರಣೆದ ಒಂಜಿ ಶ್ರದ್ಧೆ ಭಯ ಭಕ್ತಿ ನೆತ್ತ ನಡುಟು ಎಂಕುಲು ಆಯ್ನ ಕೆಲವು ಫಾರ್ಮ್ಸ್ ಪುರ ನಿಕುಲು ಮಲ್ತೊಂದು ಪೋನಾಗ ಪ್ರಕೃತಿ ನಿಯಮ ಲೆಕ್ಕ ಬರ್ಸ ಬರ್ಪುನ ಸಮಯಡು ಬರ್ಸ ಬರ್ಪುಣು ಕೆಲವು ಕಡೆಟ್ಟು ಬರ್ಸ ಬರ್ಪುನ ಸಮಯಡು ಬರ್ಸ ಬರ್ಪುಚಿ ಐಕ್ ಒಂಜಿ ಪ್ರಕೃತಿಯ ನಿಯಮ ಅಂಚನೆ ಒಪ್ಪುಣು ಒಂಜೆಟ್ಟು ಬ್ಯಾಲೆನ್ಸ್ ಉಪ್ಪುಣೆ ಒಂಜೆಟ್ಟು ಕಮ್ಮಿ ಆಣ ಒಂಜೆಟ್ಟು ಜಾಸ್ತಿ ತಕ್ಕಡಿ ಲೆಕ್ಕ ಅಂಚ ಅವರ ಕಮ್ಮಿ ಆಪುಣು ಈ ಸ್ಥಿತಿಟ್ಟು ಅಲ್ತ ಬರಗಾಲನ ಒಂಜಿ ಸೃಷ್ಟಿಸು ಒಂಜಿ ಕಡೆತ ಬರಗಾಲ ಆಂಡ ಒಂಜಿ ಕಡೆತ ಕುಶಿತ ವಾತಾವರಣ ಇದು ಬ್ಯಾಲೆನ್ಸಿಂಗ್ ಬಾರಿ ಆ ಕತೆ ತಾ ರೂಪೋಡು ಕಾನ್ಸೆಪ್ಟ್ ಕನ್ನದಿನ ಬಾರಿ ಶೋಕಾತನು
ಅಂಚಿಗೆ ನೀರು ಕೊರ್ನಾಗ ಇಂಚಿಗೆ ನಂಗೆ ಒಂತೆ ಕಳೆವನಂತ ಸ್ಥಿತಿ ಉಪ್ಪುಂಡಿಗೆ ಎಂದು ಬ್ಯಾಲೆನ್ಸ್ ಅವು ಪ್ರಕೃತಿ ನೇಮ ಕಾನ್ಸೆಪ್ಟ್ ಅಮೇಝಿಂಗ್ ಪಂಡ್ರೈಜಿ ಶೋಕಾತನು ಅಯ್ಯೋ ಅಹಿನ ಬೆಳ್ತಂಗಡಿ ಮಾತ್ರೆಗಳ ನಮಸ್ತೆ. ಫಸ್ಟ್ ಆಫ್ ಆಲ್ ಎಂಗೆ ಇಡೀ ಈ ಥೀಮ್ ಇಷ್ಟ ಆಯ್ನೆ ಥಾಟ್ ಪ್ರಾಸೆಸ್. ಕುಡೋಸ್ ಟು ಅನೀಶ್ ಪೂಜಾರಿ ಇರೆಗೆ ದಾಪಂಡ ಇಂಚಿನ ಒಂಜಿ ಸ್ಕ್ರಿಪ್ಟನ್ನು ಥಿಂಕ್ ಮನ್ಪರೆ ಇರೆಗೆ ಮಸ್ತ್ ಫೀಲ್ ಬೋಡು ಒಂಜಿ ನೇಚರ್ದ ಬಗ್ಗೆ. ಆ ಫೀಲನ್ನು ತೀವೊಂದು ಆ್ಯಂಡ್ ಈ ಸ್ಕ್ರೀನ್ ಪ್ಲೇಯನ್ನು ಪ್ರೆಸೆಂಟ್ ಮನ್ನ ವೆರಿ ಟೈಟ್ ಸ್ಕ್ರೀನ್ ಪ್ಲೇ ಇತ್ತೆ. ಮೂವಿಡ್ಲ ಇಂದು ಟ್ರೆಂಡ್ ಆವೊಂದುಂಡು ಸೀನ್ ಫಾಸ್ಟ್ ಪೋಡು ಓಲ್ಲ ಜನಕ್ಲೆ ಬೋರ್ ಆಯಿರಬಲ್ಲಿ. ಈ ಒಂಜಿ ಐಡಿಯಾಲಜಿನ ಪತ್ತೊಂದು ಇನ್ನು ಸ್ಟೇಜಿಗೆ ಬರ್ತದೆ ಟೈಟ್ ಸ್ಕ್ರೀನ್ ಪ್ಲೇದಿದ್ದು 20 minutes ದ ಉಲಾಯ್ಡು ಬೋರ್ ಅವನ್ನಕ್ಕನೆ ಪ್ರೆಸೆಂಟ್ ಮಂತಿರ್ನ. ಆ್ಯಂಡ್ ದಿಸ್ ಇಸ್ ಅನ್ ವೆರಿ ಡೆಲಿಕೇಟ್ ಒಂಜಿ ಪ್ರಾಬ್ಲಮ್ನು ಪತ್ತೊಂದು ಈತ ನೀಟಾದ ಪ್ರೆಸೆಂಟ್ ಮಂದಿಗೆ ಹ್ಯಾಟ್ಸ್ ಆಫ್ ಟು ದ ಹೋಲ್ ಟೀಮ್. ಆ್ಯಂಡ್ ನಾನೊಂದು ಎಂಕ್ ದಾದ ಇಷ್ಟ ಅನ್ಪಂಡ ತುಳುನಾಡು ಪನ್ನಗ ದಾದ ಪೂರ ಒಂಜಿ ಮೈಂಡ್ಗೆ ಬರ್ಪುಂಡು ಅವೇನು ವಾರ ಪ್ರೆಸೆಂಟ್ ಮಂದರ್ ಪಿರ ಚಿನ್ನಾಪುರ ಪಂಡ ಒಂಜಿ ಕನ್ನಡ ನಾಡುದಕ್ಕೂ ದಾದ ಪೂರ ಒಂಜಿ ಅಕಲ್ನ ವೇಷಭೂಷಣ ಅವಡು ಅಕಲ್ನ ಕಲೆ ಅವಡು ಸಾಹಿತ್ಯ ಇಂಚಿನ ಉಂಡು ಅವೇನು ಪೂರ ಕಂತದ ಒಂಜಿ ಪ್ರೆಸೆಂಟ್ ಮನ್ನ. ಇಟ್ ಶೋಸ್ ವೆರೈಟೀಸ್ ಆಫ್ ಡಿಫ್ರೆಂಟ್ ಟು ಕಲ್ಚರ್ಸ್. ಅವೇನು ಕಂತದ ಬೊಕ್ಕ ಈ ಕಾನ್ಸೆಪ್ಟ್ಗೆ ಬತ್ತಿನ ಇಟ್ ಈಸ್ ಅನ್ ಮಿರಾಕಲ್ ಪಂಡ ಒಂಜಿ ಕಾನ್ಸೆಪ್ಟ್ ಜಪ್ಪೊಡಂಡ ಆ ರಡ್ಡು ಊರ್ದಕಲ್ನ ಭಿನ್ನಾಭಿಪ್ರಾಯ ಅಕಲ ವೇಷಭೂಷಣ ಒಂದೇನು ಪೂರ ಮೈಂಡ್ ಇಡ್ದೀದು ಕಂತಿನ ಎಗೇನ್ ಕ್ರಿಯೇಟಿವಿಟಿ ವರ್ಕ್ಸ್ ಹಿಯರ್. ಅವು ಹೆಂಗೆ ಮಸ್ತ್ ಇಷ್ಟ ಅಂಡ್ ಈ ಲೇಸದ ಮಾಮಲ್ಲ ಪ್ರಾಯೋಜಕರು ಯಮುನಾ ಆಶಾ ಸಿಟಿ. ಲೇಸಿಗೆ ಬಲ ದಿಂಜಾ ದಿನಕಲು ನಿಪ್ಪಾನ್ ಪೇಂಟ್, ಸದ್ಗುರು, ಗ್ರಾಂಡ್ ಫ್ಲವರ್ ಸೋಪ್, ಶಶಿ ಸೋಪ್.